ಹ್ಞೂ ಓಕೆ. ಅವು ಈ ಬತ್ತಂದಲ್ಲ, ಈ ಬಲ ಇತ್ತು, ಇದು ಎಲ್ಲೆಲ್ಲ ಉಳ್ಳಕ್ಕ ಬುದ್ಧ ನಮ್ಮ ನಿಕ್ಕು. ಮೆಲ್ಲ ತಿನ್ನಲೆ ಮಾರೆ, ಎಂಕೊಂಡು ತೆಕ್ಕರೆ. ಒಂಜಿ. ಒಂದು ಕೊರ್ಲೆ ಕೊರ್ಲೆ ಮಾರೆ, ಎಂಕೊಂಡಿ ಅಂತೆಲ್ಲ. ಆಮೇಲೆ ಎಲ್ಲ ಈಗ ಹೇಳ್ಬೇಕಲ್ಲ. ಇರ್ನಲ್ಲ ಬರ್ಕೊಂಡೈಟ್. ಅವು ಪಂಜೆ ಒಂದು ಪಂಜೆ ಕೊಲ್ಲ ತೆಕರತ್ತ ಅಲ್ಲ. ಹ್ಮ್. ಕೈ ಸೂಡು. ಸುರುಡ್ದು ಬೊಚ್ಚಿ ಇರ್ನ ಬರೋಡ ಐಟ ಇರ್ನ ಬತ್ತನ ನೆಟ್ಟ ನಿನ್ನು ಫಿನಿಶ್ ಅನಗ ನಮ್ಮ ಪೇರ್ ಬೇತ ವಿಡಿಯೋ ಪಾಡುವ. ಒಂದು ಇತ್ತ ಟ್ರಯಲ್ ಇದೆಲ್ಲ ಫ್ರೆಂಡ್ ಇಲ್ಲದ. ವರ್ಕಿಂಗ್ ಇನ್ ಪ್ರೋಗ್ರೆಸ್. ಫಿನಿಶ್ ಆಗ್ತಿದೆ ಇಲ್ಲಿ, ಪ್ರೋಗ್ರೆಸ್ ಉಂಟು. ಲೋಲೊಟ್ಟ ಪದಾವು, ಲೋಲೊಟ್ಟ ಪದಾವಡು. ನಮ್ಮ ಫ್ರೆಂಡ್ನ ಇಲ್ಲ ಒಂದುಂಡು. ಅಲ್ಪ ನಮ್ಮ ಒಂತೆ ಬೇಲೆ ಉಂಟು, ಬೇಲೆ ಬೈದ ಅಂತ. ಇಲ್ಲಿ ಎಂಚ ಆಗ್ತದೆ ಫಿನಿಶ್ the video ಪಾಡ್ಗ. ಇತ್ತ ಬೇಲೆ ಅಪ್ಪನ ವಿಡಿಯೋ ಒಂಜಿ, ಎಲ್ಲಿ ಒಂಜಿ ವಿಡಿಯೋ ಮನ್ಪುಗ. ಓಕೆ, ತೂಲೆ, ಶವರ್ ಉಂಡು ನೆಟೆ. ಕೊಮುಡು ಪೂರ ನಮ್ಮ ಒಂಜಿ ಕೊಲ್ಲದ ಪೂರ ರೆಡಿ ಮಲ್ದಿದ್ದ. ಫ್ಲಶ್ ದಾತನ ಮಿಕ್ಸರ್ ಸೆಟ್ ಮುಲ್ಪ ಮೂಲೊಂಜಿ ಇಂದು ಪಾಡ್ದೇನೆ. ಡೈವರ್ಟರ್ ಸೆಟ್, ವಾಶ್ ಬೇಸಿನ್ ಒಂಜಿ ಎಲ್ಲ ಮಟ್ಟದ ಫಿನಿಶ್ ಆನಾಗ ಬಾರಿ ಶೋಕುದ ವಿಡಿಯೋ ಮನ್ಪುಗವೇ. ಇತ್ತೆ ಪೂರ ವೈರ್ ಪೂರ ಅಲ್ಪ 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 ಉಂಡು. ನಿ ಕಿಚನ್ ಆತಿಜಿ, ಬೇಲೆ ಇನ್ ಪ್ರೋಗ್ರೆಸ್. ಬೇಲೆ ಒಂದುಂಡು ಆತ್ರೆ. ಓಕೆ, ಆ ಬೇಲೆ ಬೈದಿನತ ನಮ್ಮ ಬೇಲೆ ಬತ್ತಿನಕುಲು ನಿಕುಲು ಲಾಗ್ ಮನ್ಪುವರತ ಮಾರೆ. ಬೇಲೆ ಬೈದಿನವಲು ಬೇಲೆ ಮನ್ಪೊಡು, ಲಾಗ್ ಮನ್ಪುನತ್ತು. ಆ ಯಾನ್ಲ ಬೇಲೆ ಬೈದಿನ. ಹ್ಞೂ ಹ್ಞೂ ಸ್ಟೆಪ್. ಹ್ಞೂ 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 ಆತಿಜಿ ಫಿನಿಶ್. ಬೇಲೆ ಅರ್ಧ ಅರ್ಧ ಉಂಡು. ಪ್ಲಮ್ಮಿಂಗ್ ಪೈಪ್ ಹಾಕುದೀತ ನನ್ನ ಪೈಂಟಿಂಗ್ ಪೂರ ಆವಡು. ಓಕೆ, ತಿಕ್ಕಗ ಫಿನಿಶಿಂಗ್ the video ಇಲ್ಲಕ್ಕೆಲ್ಲಪ್ಪ ಪಾಡ್ಗ. ಓಯ್, ಫಿನಿಶ್ ಆದಕ್ಕ ಸೋಕದ ವಿಡಿಯೋ ಒಂಜಿ ಪಾಡ್ಗ. ವರ್ಕ್ ಇನ್ ಪ್ರೋಗ್ರೆಸ್. ಇಲ್ಲ ಎಂತ ಅದನ್ನು ಫಿನಿಶ್ ಆನ ಗೊತ್ತಾಪುಂಡು. ಇತ್ತೆ ಇಂಚ ತೋಜೊಂದುಂಡು. ಓಕೆ, ಡನ್. ಧನು ಬಿರುವಾಸ್ ಯೂಟ್ಯೂಬ್ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ಮೆಲ್ಲ ಹೋದೊಂಜಿ ಒತ್ತುಲೆ. ಒತ್ತಿನಕ್ಲು ಒತ್ತು ಹೆಚ್ಚು ಒತ್ತಂಜಿನಕ್ಲು ಒಂಜಿ ಒತ್ತುದು ಸಪೋರ್ಟ್ ಮನ್ಪುಲೆ ಅವೇ. ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you. ಧನು ಬಿರುವಾಸ್ ಒಂಜಿ ಮೋಕೆಡ್ ಸಪೋರ್ಟ್ ಮಂತದ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಧನ್ಯವಾದ, ಬಾಯ್. ಧನು ಬಿರುವಾಸ್. ಸಬ್ಸ್ಕ್ರೈಬ್ ಧನು ಬಿರ್ವಾಸ್. ಲೈಕ್ ಮಾಡಿ. ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. ಸಬ್ಸ್ಕ್ರೈಬ್ ಮಾಡಿ ಅಂತೇಳಿ. ದಾದ ಪಂಡಲ ವಾರ ಸಬ್ಸ್ಕ್ರೈಬಾ. ನಿಂದು ವೈರಲ್ ಆಗ್ತದೆ ನೋಡು. ಇದು ನೀನು ಮಾತಾಡಿದ್ದು ವೈರಲ್ ಆಗ್ತದೆ ನೋಡು. ಸಬ್ಸ್ಕ್ರೈಬ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ ಅಂತೇಳಿ. ಸಬ್ಸ್ಕ್ರೈಬ್ ಮಾಡಿ. ಯಾವುದು ಯಾವುದಕ್ಕೆ, ಯಾರಿಗೆ ಹೊಡಿಯೋದು? ಹೊಡಿಯೋದು ಯಾರಿಗೆ? ನಾವೇ.